Suryanarayana ಎಡ್ಡೆ. ಈ ನಮ್ಮ ಮುಂದೆ ಕಾರ್ಯಕ್ರಮ ಆತಿಥ್ಯವಾದ ಬೈದಿನ ಚೇತನ್ ಪೂಜಾರ್ಲೆ, ಶಂಕರ್, ಶಂಕರಣ್ಣ, ಮೀನಮಂಗಳ, ಮತ್ತು ಉಮ್ಮನ್ ಪೂಜಾರ್ಲೆ, ದಿನೇಶ್ ಅಂಚಂದ್ರ ಮತ್ತು ರಾಜೇಶ್ ಮಲ್ಯಂದ್ರ ಅಲ್ಲೇ ಮಾತ ವಂದನೆ ಮಾಡ್ಕೊಂಡು, ಈ ತುಳು ಲಿಪಿತ ಕಾರ್ಯಕ್ರಮಕ್ಕೆ ನಮಗೆ ಫುಲ್ಲು ಕಲ್ಪಾರ, ಫ್ರೀ ಕಲ್ಪಾರ ನಮ್ಮ ಮಂದಿರ ಕೇಂದ್ರ. ಅಂಚ ನಮ್ಮ ಮಂದಿರ ಫ್ರೀ ಆದಾಗಲೇ ಕೊಡೋದಿಲ್ಲ. ನೀವು ಮಾತೆಲ್ಲ ಬರ್ತದೆ. ಈ ಕಾರ್ಯಕ್ರಮ ಮಾಡಿ ಯಶಸ್ವಿ ಮಾಡ್ತದೆ. ಅಕ್ಲೆನೊಟ್ಟಿಗೆ ಸಹಕಾರ ಕೊಟ್ಟು ತುಳು ಕಲ್ಪಲೆ. ತುಳು ಕಲ್ಪರೆ, ತುಳು ಮಾತಾಡೋ ಸುಲಭ. ಅವು ಬರೆಯಲೆಲ್ಲ, ಓದಲೆಲ್ಲ ಭಾರಿ ಬಂದಾವು. ಈಗ ತುಳು ಮಾತಾಡ ಇಂಕ್ಲ ಪನ್ನೊಂದು ತುಳು ಭಾರಿ ಸುಲಭ. ನೆರಳೆ ನೆರಳಿ ಪಾತೆರೆಲ್ಲ ಪಾತೆರಲಿ. ಅಂಚಾದ ಬರೆದು ಕಲ್ಪನ ಉಂಡು, ಅದು ಭಾರಿ ಬಂಗ. ಅಂಚಾದ ಅಕ್ಲೆನೊಟ್ಟಿಗೆ ಮಸ್ತ್ ಸಹಕಾರ ಬರಲಿ. ಮತ್ತು ಎಂಕ್ಲೆನ ಪ್ರಶಾಂತ್ ಪೂಜಾರಿ ಆ ರೀತಿ ಕಾರ್ಯಕ್ರಮಕ್ಕೆ ಯಶಸ್ವಿ ಸಾಧಾರಣ 90% ಆರೇ ಕಾರಣ. ಪನ್ನಗ ಏನಾದ್ರು ಜೆಪ್ಪರ ಸಾಂಗ್ ಕೂಡ ಒಂದು ಇಜ್ಜಂಡ. ಆರೆ ದಿನಕ್ಕೆ 15 ಸರ್ತಿ ಫೋನ್ ಮಾಡ್ಕೊಂಡು ಎಲ್ಲ ದಾದ ಉಪದ್ರವ ಪಂಡದ್ದು. ಎಂಕ್ಲೆನ ಕಾರ್ಯದರ್ಶಿನ ನಂಬರ್ ಕೊರಿಯ, ಅರೆಗ್ಲ ಇಜ್ಜಿ. ಕುಡೊಂಜಿ ದುಂಬುದ ಕಾರ್ಯದರ್ಶಿಗಳ ಕೊರಿಯ, ಅರ್ಲ ಬಂದೇರು ಮೇರೆ ಇಂಚಿನ ಉಂಟು. ಲಾಸ್ಟ್ ಇನ್ನೊಂದು ಕಣ್ಣದ ಆಪರೇಷನ್ ಇರ್ತದೆ ಇಲ್ಲಿ. ಆ ಆಪರೇಷನ್ ಥಿಯೇಟರ್ ಉಪ್ಪುನಾಗ ಸಹ ಅದನ್ನ ಐನ್ ಫೋನ್ ಬೈದೇನೆ. ನನ್ನ ಬಡತಿಯನ್ನು ನಾನು ಏರುಂದು ಪ್ರಶಾಂತ್, ಜೈ ತುಳುನಾಡು ಅಂದ್. ಆತ್ ಬೆರಿ ಪತ್ತದ ಈ ಕಾರ್ಯಕ್ರಮ ಯಶಸ್ಸು ಮಾಡ್ತಿದ್ದೇವೆ. ಅದೇ ಗುರುಕುಲು ಮಾತ ದೈವದೇವರು ಎಡ್ಡೆ ಮಲ್ಪಡು ಒಂದು ಕೇಳೊಂದು. ಮತ್ತು ನಮ್ಮ ಚೇತಕಣ್ಣನ ಅದರ ಪಿಕ್ಚರ್ ಮತ್ತೊಂದು ಅಂದತ ಐತೆ. ಅರೆಗ್ಲ ಯಶಸ್ವಿ ಮಾಡ್ತದ್ದು ನಮ್ಮಲ ಪಿಕ್ಚರ್ ಮತ್ತು ತೂದು ಎಡ್ಡೆ ಇದು ಮಲ್ಪುಗ. ಶ್ರೀಕರನ್ನೇ ಮಾತ ಮಾತಿದ್ದೇವೆ ತುಳುತ ವಿಷಯ. ಅರೆಗ್ಲ ಗುರುಕುಲು ದೇವರು ಎಡ್ಡೆ ಮಲ್ಪುಂಡು. ಈ ಮುಂದೆ ಮಾತಾಡ ಅವಕಾಶ ಮಾಡಿಕೊಂಡು ನಾರಾಯಣಗುರು ಮಂದಿರದ ಮಾತ ಪದಾಧಿಕಾರಿಗಳಿಗೆ ಧನ್ಯವಾದ.